पंचधूमावती प्रसन्न अड्कद कट्टे ई ಒಂಜಿ ಜಾಗ ಭಾರಿ ಕಾರ್ಮಿಕ ರೂ ಬಿಲ್ಚಂಡಿ ಗೊತ್ತಾಗಿ ಗಡುಗಾಪುನಲ್ಲಿ ಆಲೆ ಚಾಮುಂಡೇಶ್ವರಿ ಅನ್ಪಿನಲ್ಲಿ ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಪ್ರದೀಪ್ ದೇವಾಡಿಗ ನೇತೃತ್ವದ ಒಂಜಿ ಯುವಕರ ಮಲ್ಲ ಟೀಮ್ ಎಂಗಲ ನಿಟ್ಟುಡ್ದ ಈ ಜವಣರು ಎಲ್ಲೆಲ್ಲ ಲತ್ತತ್ತ ಜವಣರಾಗಲು ಅక్కడ ಒಂಜಿ ಪುರ್ಲದ ಒಂಜಿ ಕಾರ್ಯಕ್ರಮ ಮಲ್ತೊಲ್ಲೇರು ಆಯ್ತಾ ಆ ಪಿಲ್ ತಟ್ಟಿ ಹಬ್ಬ ಆಯ್ತಾ ಪುದಾರಿ ಹಬ್ಬರದ ಪಿಲಿಕಲ್ ಬಂಡದು ಅವು ಮಾತರಿಗಿಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿಗಲು ಎನ್ನ ಚಾನಲ್ಡು ತೂದು ಪರ್ಯಾನೊಂಜಿ ಶಾರ್ಟ್ ವಿಡಿಯೋ ಪಾರ್ದಿತ್ತೆ VMF ನಿಟ್ಟೂರು ಮೊಗಲ್ನ ಒಂಜಿ ಅಬ್ಬರದ ಪಿಲಿಕುಲು ಉದೇತ ಪೋಸ್ಟರ್ ಬಿಡುಗಡೆದೆ ಯಾನೊಂಜಿ ವ್ಲಾಗನ್ನು ಪಾರ್ದಿತ್ತೆ ಶಾರ್ಟ್ ವಿಡಿಯೋನು ಇನಿ ಯಾನ ಅಡೆಗೆ ಕುಡಪ ಒಂದುಲ್ಲೆ ದೇಗಂದು ಕೇಳಿದ ಅಗಲ್ಲನೆ ಅಬ್ಬರದ ಪಿಲಿಕುಲು ಎಲೆಂಜಿ ಬರ್ಪಿನ ಅಷ್ಟಮಿಗಾಗಲು ಪಿಲಿನ ಜಪಡ ಒಂದೊಲ್ಲೇರು 2 ವರ್ಷಗೋರ ಆಗಲು ಪಿಲಿ ಜಪಡಾವೇರು ಈ ಬಾರಿಲ ಆಗಲು ಪಿಲಿನ ಜಪಡ ಒಂದೊಲ್ಲೇರು ಅಬ್ಬರದ ಪಿಲಿಕುಲು ಬಂಪಿನ ಒಂಜಿ ಹೊಸ ಕಾನ್ಸೆಪ್ಟ್ ದೊಟ್ಟು ಬೈದೇರು ಆಯ್ತ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಸಮಾರಂಭ ನಿಕುಲು ಇನ್ನೊಂದು ಪರ್ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಸಮಾರಂಭ ಪನ್ನಡ ಕೇವಲ ಒಂಜಿ ಸಭಾ ಕಾರ್ಯಕ್ರಮ ಮಲ್ತದ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪೇರು ಅಂದ ಅಂಚತ್ತು ಮೊಗುಲು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಸಮಾರಂಭವನ್ನು ಮೆರವಣಿಗೆದ ಮುಖಾಂತರ ಮಲ್ತೊಂದೊಲ್ಲೇರು ನಮ್ಮ ಶ್ರೀ ಸೋಮನಾಥೇಶ್ವರ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ನಿಟ್ಟೂರು ಈ ಜಾಗೇಡು ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಸಮಾರಂಭ ನಡೆಪೆರಗೊಂಡು ಇತ ಯಾನ ನಿಕ್ಲಿನ ಅಡೆಗೆಲೆ ತಂದು ಪೋಂದುಲ್ಲೆ ಬಲೆ
ಮೆರವಣಿಗೆ ನಮ್ಮ ಒಂದು ಬಾಳಿಗ ಫಿಶ್ ನೆಟ್ ಉಂಟು ನಿಟ್ಟೂರು ಬಾಳಿಗ ಫಿಶ್ ನೆಟ್ ಅಲ್ತ ಹೈವೇ ಇರ್ದು ಮುಲ್ಪ ಶ್ರೀ ಸೋಮನಾಥೇಶ್ವರ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ನಿಟ್ಟೂರು ಮುಟ್ಟ ಮೆರವಣಿಗೆ ಇರ್ದು ಬತ್ತಡು ಅಬ್ಬರದ ಬಿಳಿಕಲು ಬರೊಂದುಲ್ಲೇರು ಬರೊಂದು ಉಪ್ಪುನಂಚಿತ್ತಿರ ಸಾದಿಡು ಬಾರಿ ಮಲ್ಲ ಕಾರ್ಣಿಕದ ಅಡ್ಕದ ಕಟ್ಟೆ ದೇವಸ್ಥಾನ ನಿಕಲ ಎದುರು ತೋಜೊಂದುಂಡು ಪಂಚಧೂಮಾವತಿ ಪ್ರಸನ್ನ ಅಡ್ಕದ ಕಟ್ಟೆ ಈ ಒಂಜಿ ಜಾಗ ಭಾರಿ ಕಾರ್ಮಿಕ ಇಂಚ ಆನ್ ದ ವೇ ಪೋನಗರೆ ನಮಕ್ ಈ ಒಂಜಿ ದೇವಸ್ಥಾನ ಎಲ್ಲ ತಿಕ್ಕೊಂಡು ಇತ್ತೆ ನಮ್ಮ ದೇವಸ್ಥಾನಕ್ಕೆ ಕೈತಲಾಯ ಹೋಯ್ ಭಾರಿ ಒಂಜಿ ಭವ್ಯ ಮೆರವಣಿಗೆ ಅಂದೆ 12 ತಪ್ಪ ಒಂದು ಭಾರಿ ಗರ್ದಿಡ್ ಈ ಒಂಜಿ ಅಬ್ಬರದ ಪಿಲಿಕುಲು ದೇವಸ್ಥಾನದ ದ್ವಾರನ್ನು ಪ್ರವೇಶ ಮಲ್ತೊಂದುಲ್ಲೆರ್ ತೂಲೆ
ಯಶಸ್ಸನ್ನು ಗಳಿಸುವ ಹಾಗೆ ಅನುಗ್ರಹಿಸಿ ನಡೆಸಿಕೊಳ್ಳಬೇಕು ಈ ಕಾರಣದಿಂದ ಇತ್ತೆ VMF ನಿಟ್ಟೂರು ಮೊಕಲಿನ ಅಬ್ಬರದ ಪೆಲಿಕಿಲು 2025 ಭವ್ಯ ಮೆರವಣಿಗೆ ದೇವಸ್ಥಾನದ ವಟಾರನ್ನು ಪ್ರವೇಶ ಮಾಡ್ತದೆ ದೇವರೇನ ಆಶೀರ್ವಾದನ ಪಡೆಯೊಂದಾಂಡು ಇತ್ತೆ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಉಂಡು ಅವೆರದು ದುಂಬು VMF ನಿಟ್ಟೂರದಾಗಲು ಪಿಲಿ 2 ವರ್ಷಗಳ ಪಿಲಿ ಜಪಡಾವೇರು ಈ ಒಂಜಿ ಪಿಲಿ ಜಪಡಾವನತ್ತ ಬಗೆಟ್ ಹಿರಿಯಕುಲ್ನ ಒಂಜಿ ಅಭಿಪ್ರಾಯನು ಕೇನೊಂದು ವರ್ಕ ನಿಟ್ಟೂರು ಪಕ್ಕ ಮೊದಲು ದೇವೇರು ಮಲ್ಲೆ ಈಶ್ವರ ದೇವರು ಈಶಮೂರ್ತಿಲ್ಲೇರು ಅಂಚೆನೆ ಜುಮಾದಿ ಅಂಡದ ನಿಗಲ್ನ ಕಾರ್ಯಕ್ರಮಕ್ಕೂ ಸುರುಟು ನಿಗಲ್ ಪಿಲ್ಚಂಡಿಗೊಂಜಿ ಕೈ ಮುಗ್ಗಿದು ಬೊಕ್ಕ ಜುಮಾದಿ ಸುರು ಪಿಲ್ಚಂಡಿ ಗೊತ್ತಾಗಿ ಗಡುಗಾಪುನಲ್ಲಿ ಆಲೆ ಚಾಮುಂಡೇಶ್ವರಿ ಅನ್ಪಿನಲ್ಲಿ ಐಕ್ ಬೋರ್ಡಾದ ನಿಗಲ್ ಪೂರ ರೆಡಿ ಮಲ್ತದು ಒಂಜಿ ಇಡೇ ಬತ್ತು ಕೈ ಮುಗ್ಗಿದು ಒಂಜಿ ಕಾಯಿ ಪೂರ ಜನಕ್ಕೂ ಸುರತ್ತದು ಪಿದಣ್ಣಗ ದಕ್ಕದು ದಾಲ ಪೂಜೆ ಎಡ್ಡೆ ಹಾಪುಂಡು ಒವ್ವುಲ ವಿಘ್ನ ಮಲ್ಪೂಜಿ ಪೊರ್ಲುಡು ಮಲ್ಪುಜಿ ನಿಗಲಿಗೆ ಎಡ್ಡೆ ಸ್ಥಾನಮಾನ ದಿಕ್ಕೋಣ ನಾನು ನಾರಾಯಣ್ ಜತ್ತನ್ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಅಡ್ಕದಗಟ್ಟೆ ಶ್ರೀ ಪಂಚಧೂಮಾವತಿ ದೇವಸ್ಥಾನ ನಿಟ್ಟೂರು ಕೊಡಂಕೂರ್ದ ನಮ್ಮವೇ ಗ್ರಾಮದ ಇತ್ತಿನ ಒಂದು ಸಂಘ ಸಂಸ್ಥೆಯನ್ನ ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಮೊಗಲ್ನ 4ನೇ ವರ್ಷದ ಅಬ್ಬರದ ಪಿಲಿಕಲ್ನ ಕಾರ್ಯಕ್ರಮ ಎಲ್ಲಂಜಿ ಸೆಪ್ಟೆಂಬರ್ 14ನೇ ತಾರೀಕು ದೀತೇರು ಅವು ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡೆತೊಂದು ಅಗಲೇ ಪೋಯ್ನಲ್ ಬತ್ನಲ್ಲಿ ಎಡ್ಡೆ ರೀತಿ ಪಣವಾಗಲೇ ದೊರಕದು ಅಂಚನೆ ಅಗಲೇ ಆರೋಗ್ಯನ ಎಡ್ಡೆ ರೀತಿ ಕೊರೆದು ಓಲಾ ಒಂಜಿ ತೊಂದರೆ ಬರಂದೆ ಆಗಲೇ ಎನ್ನಿಲಕ್ಕ ಅಗಲ ಕೆಲಸ ಕಾರ್ಯ ನಡೆತೊಂದು ಎಡ್ಡೆ ರೀತಿ ಆವಡು ಪಂಡದು ಎಂಕಲ್ ಮಾತ ಸೇರಿದಿನಗಲ್ ಮೂಲ ತರೆತಗ್ಗದು ಈ ಎಂಕಲ ಗ್ರಾಮ ಕಾಪಾಡ್ನತ್ತಿನ ಪಂಚಧೂಮಾವತಿ ಅಮ್ಮಡ್ಲ ಅಂಚನೆ ಪಿಲಿಚಾಮುಂಡಿಡ್ಲ ಅಡ್ಡಬೂರ್ದು ಪ್ರಾರ್ಥನೆ ಮಲ್ತೋ. ನಾನು ಸಂತೋಷ್ ಜತ್ತನ್ ನಿಟ್ಟೂರು ನಗರಸಭಾ ಸದಸ್ಯ ಅದು ಪಾತ್ರದಲ್ಲ ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ನಿಟ್ಟೂರು ಮೊಗಲ ನೇತೃತ್ವಡು ಒಂದೇ ಬರಪಿನ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ದಾನಿ 4ನೇ ವರ್ಷ ಪಿಲಿವೇಶ ಉಂಡು ಅದರಿಗೆ ಮಾತಾಗಲ್ಲ ಸಾಕಾರ ಮಲ್ಪೋಡು ಸಪೋರ್ಟ್ ಮಲ್ಪೋಡು ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಪ್ರದೀಪ್ ದೇವಾಡಿಗ ನೇತೃತ್ವದ ಒಂಜಿ ಯುವಕರ ಮಲ್ಲ ಟೀಮ್ ಎಂಗಲ ನಿಟ್ಟೂಡ್ದ ಮಸ್ತ್ ಎಂಗಲ ಖುಷಿ ಆಗುಂಡು ಒಂಜಿ 40 ಜನ ಯಂಗ್ಸ್ಟರ್ನಾಗ್ಲು ಒಟ್ಟಾದು ಒಂಜಿ ಟೀಮ್ ಮಲ್ತದು ಇಂಕೆಲ್ಲ ತುಳುನಾಡು ಸಂಸ್ಕೃತಿ ಪಿಲಿವೇಶಗೆ ಮಸ್ತ್ ಪ್ರೋತ್ಸಾಹ ಕೋರೊಂದುಲ್ಲೆರು ಅಂಚದು ಪನ ನಮ್ಮ ಮಾತ ಊಡ್ದಾಗಲು ಪರ ಊಡ್ದಾಗಲು ಅಗಲೇ ಸಾಕಾರ ಮಲ್ಪೋಡು ಒಂಜಿ ಜವಣರ್ನ ಟೀಮು ಎಡ್ಡೆ ಎಂಕೆಲ್ಲ ಊಡು ಮಸ್ತ್ ಬೇಲೆ ಮಲ್ತೊಂದುಲ್ಲೆರು ಬಂಗದಾಗಲೇ ಸಾಕಾರ ಮಲ್ತೊಂದುಲ್ಲೆರು ಶಾಲೆಗೆ ಅಂಚಿನ ಪೂರ ಎರೆಗೆ ಕಷ್ಟ ಉಂಡು ಅಗಲೊಟ್ಟು ಸೇರ್ದು ಬೇಲೆ ಮಲ್ಪು ಅಂಚಿನ ಒಂಜಿ ಎಡ್ಡೆ ಯುವಕರನ ಟೀಮ್ ಎಂಕೆಲ್ಲ ಊಡು ಉಂಡು ಪಂಡ್ರೆ ಎಂಕ್ ನಿಜವಾದ ಖುಷಿ ಆಗ್ಬೋದು ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಎಂಕೆಲ್ಲ ನಿಟ್ಟೂಡ್ದ ಹೆಮ್ಮೆದ ಒಂಜಿ ಪೆರ್ಮೆದ ಟೀಮ್ ಪಂಡ್ರೆ ಇಲ್ಲ ಎಂಕ್ ಈ ಸಂದರ್ಭ ಖುಷಿ ಆಗುಂಡು ಅಂಚದು ಪನ ಅಗಲ ಎಲ್ಲಂಜಿ ಪಿಲಿತ ವೇಷ ಪಾಡ್ದು ಏನೋ ಮಲ್ತೊಂದೆಲ್ಲರ ಅಗಲ ಪೂರಗಲ ಸಾಕಾರ ಮಲ್ಪೋಡು ಐಟ್ ಬತ್ತಿನ ದುಡ್ಡು ಅಗಲ ಮಸ್ತ್ ಧನ ಸಹಾಯ ಮಲ್ಪರು ಬೇತೆ ಬೇತೆ ರೀತಿದ ಊಡ್ದ ಅಭಿವೃದ್ಧಿ ಆವಡು ಊಡ್ದ ಕಷ್ಟೊಡಿತ್ತಿನ ಪೂರ ಸಾಕಾರ ಮಲ್ಪುಡು ಅಂಚಿನ ಒಂಜಿ ಎಡ್ಡೆನ ಒಂಜಿ ಜವಣನ ಟೀಮ್ ಆ ಟೀಮ್ಗೂ ಮಾತಾಗಲ ಸಾಕಾರ ಮಲ್ಪೋಡು ಸಪೋರ್ಟ್ ಮಲ್ಪೋಡು ಪನೊಂದು ಯಾನು ಕೇಂದ್ರದಿಲ್ಲ. ಅಂಜನ್ ಶೆಟ್ಟಿ ಬಂದು ಮುಗ್ಲು ನಿಟ್ಟೂರು ಉಪ್ಪುನು ಮುಗ್ಲು ನಮ್ಮ ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಈ ಸಲ 15ನೇ ತಾರೀಕು ಅಷ್ಟಮಿ ದಾನಿ ಪಿಲಿತ ವೇಷದ ಒಂಜಿ ತಂಡ ರಚನೆ ಮಲ್ದರು ನೋಡಿ ಆಯ್ತಾ ಆಮಂತ್ರಣ ಪತ್ರಿಕೆಲ ಬಿಡುಗಡೆ ಮಲ್ದರು ಭಾರಿ ಪುರ್ಲುಡು ಅಬ್ಬರುಡು ಮಲ್ದರು ಅಬ್ಬರದ ಪಿಲಿ ಬಂದು ಪುದರಡೆ ಮೆರವಣಿಗೆಲ ಆತಿ ಅಬ್ಬರುಡು ಆತಳು ಅಂಚನೆ ಎಲ್ಲಂಜಿಲ ಭಾರಿ ಪುರ್ಲ ಅವಡು ಬಕ ಈ ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಮೊಗಲ್ನ ಎಲ್ಲಂಜಿ ಏನ ನಮ್ಮ ಕಲೆಕ್ಷನ್ ಧನ ಸಹ ಏನ ಮಲ್ಪ ಐಟು ದಾಲ ನಮಕ್ ದಾಲ ಪ್ರಯೋಜನ ಎಡ್ಡೆ ಉಂಡು ಏನಕ್ಕಿಂತ ಮುಗುಲು ನಮ್ಮ ಫಸ್ಟ್ಗೆ ಮುಗುಲು ಪಿಲಿ ಪಾಂಡದಾಗ ನಮ್ಮ ಸೋಮನಾಥೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರ ಅವನಾಗ ಅದಕ್ಕೆ 50,000 ರೂಪಾಯಿ ಮುಗುಲು ಧನ ಸಹಾಯ ಮಲ್ದರು ಅವಡು ಬಕ್ಕಲ ಮುಗುಲು 3ನೇ ವರ್ಷದ ಪಿಲಿಯಾಶ ಪಾಂಡಲ ಮುಗುಲು ನಮ್ಮ ಊರು ಅರ್ಕಾಟ ದೇವಸ್ಥಾನಗಳ ಬಕ ಊಡಿತ್ತಿನ ಕೆಲವು ಕಷ್ಟದ ಆಗಲೆಲ್ಲ ಮುಗುಲು ಸಹಾಯ ಮಾಡ್ತಾರೆ ಅಂಚಾದ ಮೊಗಲ್ನ ಒಂಜಿ ಅಷ್ಟಮಿ ವೇಷ ಪಾಂಡ ಒಂಜಿ ಮೊಗಲ್ನ ತಂಡ ಎಡ್ಡೆ ಆಯ್ತು ಒಂಜಿ ಎಡ್ಡೆ ಒಂದು ಪ್ರಯೋಜನ ಉಂಡು ಅಂಚಾದ ಮೊಗಲಿಗೆ ಧನ ಸಹಾಯ ಅವಡು ನಮ್ಮ ಸಹಕಾರ ಮಲ್ತನ ದಾಲ ಐಟು ತಪ್ಪಾಪಜಿ ಅಂಚಾದ ಈ ಒಂದು ಅಷ್ಟಮಿದ ಎಲ್ಲಂಜಿ ಮೊಗಲ್ನ ಪಿಲಿ ತಂಡೋಗು ಭಾರಿ ಪೂರಗಲ್ಲ ಸಂಘ ಸಂಸ್ಥೆ ಪೂರಗಲ್ಲ ನಿಕ್ ಸಹಾಯ ಮಲ್ತು ಪೂರಗಲ್ಲ ಕೈ ಜೋಡಿಸೋಕೆ ಅಂತ ದೊಡ್ಡ ಪಾತ್ರ ನೆನಪುದರೆ ಅಣ್ಣಪ್ಪ ನಿಟ್ಟೂರು ಬಂದು ಈ ಟೀಮ್ ವಿಷ್ಣುಮೂರ್ತಿ ನಗರ ಫ್ರೆಂಡ್ಸ್ 4 ವರ್ಷ నుంచి పిలి పడంలేదు 4 ವರ್ಷ నా పిల్లితో ఉండే ఫోన్
ಅಂಡ ಬಾರಿ ಒಂಜಿ ಶಿಸ್ತುಬದ್ಧವಾದ ಟೀಮ್ ದಾಯಪಂಡ ಪಿಲಿಟ್ ಬಣ್ಣ ಟೊಪ್ಪಿ ಜಟ್ಟಿ ಒಂದು ಭಾರಿ ಮುಖ್ಯವಾಯಿನ ಈ ಟೊಪ್ಪಿ ಜಟ್ಟಿ ಟೀಮ್ ಮಾತ ಈ ಟೀಮ್ ಭಾರಿ ಕರೆಕ್ಟ್ ಆದ ಎಡ್ಡೆ ಸುಶಿಕ್ಷಿತವಾದ ಅವೇನು ಭಾರಿ ಒಂಜಿ ಪೊರ್ಲುಡು ಮಲ್ಪೇರು ಅವತ್ತೊಂದು ನಲಿಕೆಲೆ ಅಂಚೇನೆ ಈ ಕೆಲವು ನಲ್ಪನ ತೋನೆಗೆಲ್ಲ ಬೇಜಾರಾಪು ಡ್ಯಾನ್ಸ್ ನಲ್ತಗೆ ನಲ್ಪೆ ಒಂದು ಸರಿಯಾದ ತಾಸೆಗೆ ಅಂಚೆನೆ ಬ್ಯಾಂಡ್ಗೆ ಸ್ಟೆಪ್ ಪಾಡು ಎಡ್ಡೆ ನಲ್ಪೇರು ಜವಣರು ಅಂಚೆನೆ ಮಗಳು ಕೇವಲ ಪಿಲಿಪಾಡ್ದು ಗಮ್ಮತ್ತು ಮಲ್ಪನತ್ತು ಸಾಮಾಜಿಕವಾದ ಮಲ್ಪೇರು ಪಕ್ಕ ಧಾರ್ಮಿಕವಾದ ಸಹಾಯಧನ ಮಲ್ಪೇರು ಈಗೆಲ್ಲ ರೆಡ್ಡೆ ದೇವಸ್ಥಾನಕ್ಕೂ ಅಂಚೆ ಅಡಕದ ಕಟ್ಟೆಗೆ ಐದು ಊರಿನ ದುಡ್ಡನ್ನು ಕೊಡ್ದು ಹೋಲೋಗು ನೇಮೋತ್ಸವಗೂ ಉತ್ಸವಗೂ ಮಾತ್ರ ಕೊಡ್ಪೇರು ಅಂಚೆನೆ ಅನಾರೋಗ್ಯದ ಆರೋಗ್ಯಗೂ ಅಗಲಿಗೆ ಬೋಡಾಪಿನ ಸಹಾಯ ಮಲ್ಪೇರು ಅಂಜನೆ ಜೋಕುಲು ಅನಾಥಾಶ್ರಮ ಮಾತ ಹೋದು ಆ ಜೋಕುಲಿಗೆ ಒಣಸು ಮಾತ ಕೊಡ್ದು ಅಕಲ್ನೊಟ್ಟು ಸೇರಿದು ಒಣಸು ಮಲ್ತೊಂದು ಬರ್ಪೇರು ಅಂಚೆ ಅದು ಸಾಮಾಜಿಕ ಪಕ್ಕ ಧಾರ್ಮಿಕ ಈ ಎರಡು ವಿಷಯಗಳಾಗಲು ಎರಡು ರೀತಿ ವರ್ಕ್ ಮಲ್ತೊಲ್ಲೇರು ಕೆಲವರು ಪಿಲಿಪಾಡ್ದು ಇತ್ತಿನ ದುಡ್ಡು ಬೊಡ್ಚವನ್ನೇ ಖರ್ಚು ಮಲ್ಪೇರು ಅಣ್ಣ ಮಗಳನ್ನ ಅಂಚೆ ಎತ್ತಿದ್ದಿ ಅಂಚೆ ಅದು ಈ ಟೀಮ್ನ ಬಿಟ್ಟಂಗೆಲ್ಲ ಭಾರಿ ಅಭಿಮಾನ ಈ ಟೀಮು ಉಡುಪಿ ಜಿಲ್ಲೆಡೆ ಒಂದು ಎಡ್ಡ ಶ್ರೇಷ್ಠ ಟೀಮ್ ಆದ ಬರಡು ಪಿಲಿತೈಟ್ ಉಲ್ಲೆಟ್ಟು ಎಡ್ಡ ಟೀಮ್ ಆದ ಬರಡು ಪಂಪಿನ ಇಂಕಲ್ಲ ಒಂದು ಆಶಯ ಯಾನು ನಿಕ್ಲೆನ ಮುಖ್ಯದ ಬಾಲಕೃಷ್ಣ ಶೆಟ್ಟಿ ಬಂದು ನಿಟ್ಟೂರು ಯಾನು ಕಕ್ಕುಂಜವಾಡದ ನಗರಸಭಾ ಸದಸ್ಯೆ ಅಂಚೆನೆ ಉಡುಪಿ ನಗರಸಭೆತ ಸ್ಥಾಯಿ ಸಮಿತಿದ ಮಾಜಿ ಅಧ್ಯಕ್ಷ ಎಲ್ಲ ಆದುಲ್ಲೆ ಅಂಚನೆ ಯುವ ಉದ್ಯಮಿ ನಿಟ್ಟೂರು ಎನ್ನ ಊರ್ಲ ನಿಟ್ಟೂರು ಅಂಚ ನಮ್ಮ ಉಡುಪಿದ ನಿಟ್ಟೂರದ ಎಂಗಲ ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಜವಣಿಯರ್ನ ಒಂಜಿ ಹಬ್ಬರದ ಪಿಲಿಕಿ ಮಂಜು ಎಡ್ಡ ಒಂಜಿ ಕಾನ್ಸೆಪ್ಟನ್ನು ತಯಾರು ಮಾಡ್ತೊಲ್ಲೇರು ಉಡುಪಿದ ಎಂಗಲ್ನ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣನ ನಾಡದು ಎಂಕಲಿಗೆ ನಾಡ ಹಬ್ಬ ಪಂಡಲ ತಪ್ಪ ಒಂದು ಉಡುಪಿದ ಒಂಜಿ ಅಷ್ಟಮಿ ಬರ್ಬ ಅಂಚನೆ ಅವು ಎಲ್ಲ ಬರ್ಪಿನ ಸೆಪ್ಟೆಂಬರ್ 14-15 ನಡಪೆರೆಗುಂಡು ಆ ಒಂಜಿ ಕಾರ್ಯಕ್ರಮಗೂ ಎಂಕಲ್ನ ಊರ್ದ ಬಾರಿ ಒಂಜಿ ಪುಗಾರ್ತ ಪಡೆದ ತಂಡ ಪಂಡವು ಟೀಮ್ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ಬಂದು ಈ ಜವಣಿಯರು ಎಲ್ಲೆಲ್ಲ ದತ್ತು ಜವಣಿಯರಾಗಲು ಅక్కడ ಒಂಜಿ ಪುರ್ಲದ ಒಂಜಿ ಕಾರ್ಯಕ್ರಮ ಮಲ್ತೊಲ್ಲೇರು ಆಯ್ತಾ ಆ ಪಿಲ್ ತಟ್ಟಿ ಹಬ್ಬ ಆಯ್ತಾ ಪುದಾರಿ ಹಬ್ಬರದ ಪಿಲಿಕಲ್ ಬಂಡದು ಅವು ತೋನಗನ್ನೇ ಗೊತ್ತಾಪುಣ ಆಗಲ್ಲ ಏತ ಹಬ್ಬರ ಉಂಡು ಬಂಡದು ಅಂಚ ಆ ಕಾರ್ಯಕ್ರಮಗೂ ನಿಗಲ್ ಮಾತೆಲ್ಲ ಬರಡು ಎಂಕಲ್ ಮತ್ತೆ ಸಪೋರ್ಟ್ ಮಲ್ತಲ್ಲ ಅಂಚೆನೆ ಅಕಲು ಆನಿ ಮಲ್ಪಂಚಿನ ಕಾರ್ಯಕ್ರಮ ಬಹಳ ಭಾರಿ ಯಶಸ್ವಿ ಆಡು ಅಂಚಿನ ಅಕಲು ಲಾಸ್ಟ್ ಟೈಮ್ಲ ಒಂಜಿ ಪಿಲಿ ಪಾಡ್ದು ಆಯ್ತು ಒರಿದ ಅಮೌಂಟ್ ಹೊಡು ಮಸ್ತ್ ಊರದ ಮತ್ತು ಕೆಲವು ಅಶಕ್ತರಿಗೆ ಅಂಚೆನೆ ದೈವ ದೇವಸ್ಥಾನಕ್ಕೆ ಪೂರ ಮಸ್ತ್ ಹೆಲ್ಪ್ ಮಾಡಿದೇರು ಅಂಚೆನೆ ಆ ಜೋಕಲ್ನ ಒಂಜಿ ಮನಸ್ಥಿತಿಯನ್ನು ನಮ್ಮ ತೆರಿಯೊಂದು ನಕಲು ಸಪೋರ್ಟ್ ಮಲ್ಪೇರು ಎಂಕಲ್ ಬೈದ ಅಂಚ ಎನ್ನೆಲ್ಲ ಒಂಜಿ ಆ ಜೋಕಲೆಯನ್ನು ವಿಶ್ವಾಸ ಪಂದು ಎನ್ನರಡ್ಡು ಪಾತ್ರ ಮುಕ್ತ ಟೀಮ್ VMF ನಿಟ್ಟೂರು ಮೊಕುಲು 4ನೇ ವರ್ಷ ಈ ಒಂಜಿ ಅಬ್ಬರದ ಪಿಲಿಕುಲು ಪನ್ಪಿನ ಒಂಜಿ ಪೊರ್ಲ ಗಂಟದ ಕಾನ್ಸೆಪ್ಟ್ ದೊಟ್ಟು ಬೈದೇರು ಈ ಪಿಲಿ ಜಪ್ಪುಡವನ ಪಿರೋದ ಉದ್ದೇಶನು ನಿಗುಲು ತೆರೆದು ಬತ್ತಾರೆ ಈ ಪಿಲಿನ ಜಪ್ಪುಡವನ ಒರಿನಂಚಿತ್ತಿನ ಕಾಸನ್ನು ಮೊಕುಲು ಬಂಗದ ಗಲೆಗಾದು ಪಡು ಅತಡ ಅನಾರೋಗ್ಯಡು ಏರೇರು ಉಪ್ಪಿರ್ತಲೆ ಅಕಲ ಇಲ್ಲದ ಗಲೆಗೆ ಒರಿದಿನ ದೊಡ್ಡನು ಮಾತ ಕೊರೊಂದುಲ್ಲೇರು ಆ ಒಂಜಿ ಬಾರಿ ಪೊರ್ಲುದ ಕಜ್ಜ ಅಂದ ಪನೋಲಿ ಇತ್ತೆ ನನ್ನ ದುಂಬುಗು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಈ ಒಂಜಿ ವೇದಿಕೆಡೆ ನಡಪೆರೆಗೊಂಡು ಬಲೆ ನಿಟ್ಟೂರಿನ ಹೆಮ್ಮೆಯ ಕಲಾ ತಂಡವಾಗಿರುವಂತಹ ವಿಷ್ಣುಮೂರ್ತಿ ಫ್ರೆಂಡ್ಸ್ ತುಯರು ಬಾರಿ ಗೌಜಿ ಗದ್ದಲುಡು ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಲ ಆಂಡ್ ಫೈನಲಿ ಆಯ್ಡ್ ಬಕ್ಕ ಒಂಜಾತ್ ಯೂಟ್ಯೂಬರ್ಸ್ ಆದುಪ್ಪಡು ಒಂಜಾತ್ ಈ ಒಂಜಿ ಕಾರ್ಯಗು ಏರೇರು ಪೂರ ಏನ ಸಹಕಾರವನ್ನು ಕೊಡ್ತಾರೆ ಆ ಕಲೆಗೆ ಮಾತುಗಳೆಲ್ಲ ಲೆತ್ತದು ವೇದಿಕೆಡ್ ಅಭಿನಂದಿಸವನಂಚಿತೇನೆ ಒಂಜಿ ಪೊರ್ಲಕಂಟದ ಕಾರ್ಯಕ್ರಮ ಮಲ್ತೇರು ಎಲ್ಲೆಂಜಿ ಬರ್ಪಿನ ತಿಂಗಳುಡು ಸೆಪ್ಟೆಂಬರ್ 15ನೇ ತಾರೀಕದ ದಿನ ಈ ಒಂಜಿ ಟೀಮ್ VMF ನಿಟ್ಟೂರು ದ ಪಿಲಿಕುಲೇನು ಅಬ್ಬರದ ಪಿಲಿಕುಲೇನು ನಿಕುಲು ಸಾದಿಡ್ತು ಎರಡ ಆ ಕಲೆಗೆ ಸಹಕಾರ ಕೊರೆಗೆ ಮದಪೊರ್ಚಿಂದು ಪನೊಂದು
ತೋಂದು ಎನ್ನ ಈ ಒಂಜಿ ವ್ಲಾಗ್ ನಾನು ಎಡೆಗೆ ಏನು ಮಲ್ತಂದ್ರೆ ನಾನು ಒಂದು ಜಾತ್ ಎಡೆಡ್ಡೆ ವ್ಲಾಗ್ದೊಟ್ಟಿಗೆ ಯಾನ್ ನಿಕ್ಲೆ ಅನ್ನೋದು ಮಗ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ತೋಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಗ್ಲಾ ಬಾಯ್ ಬಾಯ್